ಶ್ರೀರಾಮ ಭಜನಾ ಮಂದಿರ ಕರ್ನಲ್ ಗಾರ್ಡನ್ ಕುದ್ರೋಳಿದ 83ನೇ ವರ್ಷದ ಎಕ್ಕ ಭಜನೆ ಐತರ ನಡೆದಿದೆ. ರಾಮನವಮಿದ ದಿನ ದೇವರನ ಪೊಸ ಬೊಳ್ಳಿದ ಪಾಪೆ ಪ್ರತಿಷ್ಠೆ ಮಾಡ್ತಾರೆ. ಕರ್ನಲ್ ಗಾರ್ಡನ್ ಶ್ರೀರಾಮ ಭಜನಾ ಮಂದಿರುಡು ರಾಮನವಮಿಗೂ ಶ್ರೀರಾಮ ದೇವರನ ಪೊಸ ಬೊಳ್ಳಿದ ಪಾಪೆ ಪ್ರತಿಷ್ಠೆ ಬೊಕ್ಕ ಮನದನಿ 83ನೇ ವರ್ಷದ ಎಕ್ಕ ಭಜನೆ ಘಟನೆ ಮಲ್ತಿತ್ತೇರು. ಶ್ರೀರಾಮನವಮಿದ ದಿನ ಶನಿವಾರ ಶ್ರೀರಾಮ ದೇವರನ ಬೊಳ್ಳಿದ ಪಾಪೆ ಪ್ರತಿಷ್ಠೆ ಮಲ್ತೇರು. ಮನದನಿ ಐತರ ಕಾಂಡೆ ಶ್ರೀರಾಮ ದೇವರಿಗೆ ಮಾ ಪೂಜೆ ಮಲ್ತದು ಎಕ್ಕ ಭಜನೆ ಶುರುವಾಂಡು. ಕಾಂಚನ್ ಮೋಟರ್ಸ್ ಆಡಳಿತ ನಿರ್ದೇಶಕರು ಪ್ರಸಾದ್ ರಾಜ್ ಕಾಂಚನ್ ಬೊಕ್ಕ ಸುಕನ್ಯಾ ಕಾಂಚನ್ ತುಡರ್ ಪೊತ್ತಾದು ಎಕ್ಕ ಭಜನೆ ಉದೀಪನ ಮಲ್ತೇರು. ಈ ಪೊರ್ತರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಅಂತಾರಾಷ್ಟ್ರೀಯ ಪವರ್ ಲಿಫ್ಟರ್ ಸದಾನಂದ ಅಮೀನರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಮಂದಿರದ ಗುರುಕಾರ್ಯರು ಕೀರ್ತಿ ಆರ್ ಕರ್ಕೇರ, ಒತ್ತು ಗುರುಕಾರ್ಯ ಕರುಣಾಕರ್ ಪುತ್ರನ್, ಕಾರ್ಯಂತಿರ ಪ್ರಶಾಂತ್ ಎ ಕೋಟ್ಯನ್, ಕೋಶಾಧಿಕಾರಿ ಯಾದವ ಸುವರ್ಣ, ರಡ್ಡನೆ ಕುದ್ರೋಳಿ ಮೊಗವೀರ ಗ್ರಾಮ ಸಭಾದ ಗುರುಕಾರ್ಯರು ಮೋಹನ್ ದಾಸ್ ಸುವರ್ಣ, ಅಧ್ಯಕ್ಷರು ಚಂದ್ರಹಾಸ ಸುವರ್ಣ, ಒತ್ತು ಗುರುಕಾರ್ಯರು ರಾಮಕೃಷ್ಣ ಕುದ್ರೋಳಿ, ಕಾರ್ಯಂತಿರ ಕರುಣಾಕರ ಪುತ್ರನ್, ಕೋಶಾಧಿಕಾರಿ ಜಗದೀಶ್ ಮೆಂಡನ್ ಬೊಕ್ಕ ಸದಸ್ಯರು ಪಾಲ್ಗೊಂಡಿರು. ಮಂದಿರದ ಸದಸ್ಯರದ್ದು ಶುರುವಾಯಿನ ಎಕ್ಕ ಭಜನೆ ಊರ ಪರ ಉರುಳಿನ ಮಂಡಳಿ ಮಂದಿರ ಸಂಘ ಸಂಸ್ಥೆಯಲ್ಲಿ ನಡೆದಿದ್ದು ಸೋಮವಾರ ಕಾಂಡೆ ಅಕೇರಿ ಆಂಡು.